ಸ್ವರ್ಗಡು ಶಾಂತಿ ಕೊಡು ಪಂದ್ ಮಾತೆರೆಗ್ಲ ಕೊಡಿಯಾನ. ಕರ್ನಾಟಕದ ಚುನಾವಣೆ ರಡ್ಡನೇ ಸರಿ ಬರ್ಪಿಂದು. ಲಾಸ್ಟ್ ವಿಕೆಟ್ ಅದಕ್ಕೆ ಕೊಟ್ಟಿತ್ತು. ಮಸ್ತ್ ಮತ್ತೆ ಅಟ್ಮಾಸ್ಫಿಯರ್ ಮತ್ತೆ ಉತ್ಸಾಹ, ಕಾರ್ಯಕರ್ತರುಗಳನ್ನ, ವೋಟರ್ಗಳನ್ನ ಭಾರಿ ಪೊರ್ಲು ಇಟ್ಬೋದು. ಮುಲ್ಕುತ್ತೂಡು ಆಶಾ ತಿಮ್ಮಪ್ಪ ಗೌಡಕ್ಕನ ಪ್ರಚಾರ ಕೊಡದಂಗೆ ಬೈದು ಪಾರ್ಟಿ ನಿಗಲ ಮಾತೆಲ್ಲ ವಿತ್ ವಿಶ್ವಾಸ ತೀಡು ಒಂಜಿ ಲೇಡೀಸ್ ಕ್ಯಾಂಡಿಡೇಟ್ ಈ ಸರಿ ಕೊಡ್ತೀವಿ. ಹಾಗೆ ನಮ್ಮ ಒಂಜಿ ಮೀಡಿಯಂ ಫ್ಯಾಮಿಲಿ ಬೈದಿನ ನಮ್ಮ ಮಾತೆರ್ನ ಅಕ್ಕ. ಎಂಕ್ಲ 1992 ಫಸ್ಟ್ ಟೈಮ್ ಭಾರತೀಯ ಜನತಾ ಪಾರ್ಟಿ ಮುಂಬೈ ಶೇರ್ಡ್ ಯಾರು ಉಂತಿನ ಜಗಡ್ ಮಂಜಿಲ ಎನ್ನ ಶೆಟ್ಟಿ ಕುಟುಂಬ ಬೇತೆ ಏರ್ಲಿತ್ತು. ಆಂಡಲ ಪಾರ್ಟಿ ಫಸ್ಟ್ ಟೈಮ್ ಟಿಕೆಟ್ ಕೊರಿಯರ್. ಮೂರು ಸರಿ ಕಾರ್ಪೊರೇಟರ್, ಎರಡು ಸರಿ ಶಾಸಕ, ಎಮ್ಎಲ್ಎ, ಇತರ ಎರಡು ಸರಿ ಎಂಪಿ ಆದ ಎನ್ ಬೇಲೆ ಮಲ್ಪೆ. ಭಾರತೀಯ ಜನತಾ ಪಾರ್ಟಿದ ವಿಶೇಷತಾನೆ ಅವು ಸಾಮಾನ್ಯ ಕಾರ್ಯಕರ್ತರಿಗೆ ಮತ್ತದು ಮಿತ್ ಕನಪಿದ್ದಕ್ಕೆ. ಅಂಚನೆ ಆಶಾಕ್ಕಾಗಲ ಈ ಟೈಮ್ ಟಿಕೆಟ್ ಕೊಡದು ನನ್ನ ನಿಗಲ್ಲ ಮಾತೆಲ್ಲ ಕೈ ಉಂಡು. ಅದು ಕರ್ನಾಟಕ ವಿಧಾನಸಭೆ ಕಳೆಕೊಂಡ ನಳಿನಂದನ ನೇತೃತ್ವಡು ಒಂಜಿ ಪ್ರಚಾರಕ್ಕಾದ ಅರೇಂದ್ರ ಪಾರ್ಟಿ ಎದುರುದು ಲೆತ್ತದ ಟಿಕೆಟ್ ಕೊರದು ಆರೆ ನೀರ್ ಮಲ್ಲ ಬೇಲೆ ಮಲ್ಪ. ಇಡೀ ಕರ್ನಾಟಕದ ನೇತೃತ್ವ ಮಲ್ಪುನಾರೆ ಒಂಜಿ ಸಂಧಿ ಚಾನ್ಸ್ ತಿಗದು. ಪಾರ್ಲಿಮೆಂಟ್ ನಲಿನನ್ನ ಏಪಲ ಒಂಜಿ ಕನ್ನಡ ಭಾಷಾ ಭಾಷೆ ಮಲ್ಪುನಾಗ ನಂಗೆ ಊರದಲ್ಲಿ ಮಾತಾಡಿಲ್ಲ, ಗರ್ವನ ಹಾಕೊಂಡು ಅಭಿಮಾನ ಹಾಕೊಂಡು ಆ ಈತ ತಿರ್ಗ ತಿರ್ಗ ತಿರ್ಗದ ಪಾರ್ಟಿನ ಈತ ಗಟ್ಟಿ ಮಂತೇರು. ನನ್ನ ಆಗ ನೇತೃತ್ವದೊಳಗೆ ಕರ್ನಾಟಕಗಳು ಕೂಡ ಸೆಕೆಂಡ್ ಟೈಮ್ ಭಾರತೀಯ ಜನತಾ ಪಾರ್ಟಿದ ಸರ್ಕಾರ ಬರ್ತದೆ. ಕರ್ನಾಟಕದ ಓವರ್ ಆಲ್ ಇನ್ಫ್ರಾಸ್ಟ್ರಕ್ಚರ್ ಡೆವಲಪ್ಮೆಂಟ್ ತುಂಡ ಹೊರ ಬೊಂಬೈದ ಇದು ಪಿರವ್ ನಂಚ ತೋರಿ ಏಪ ಮತ್ತೆ ವಾ ಒಂಜಿ ರೋಡ್ ಕೂಡ ಮಾತಾಡಿಲ್ಲ. ಇನ್ಫ್ರಾಸ್ಟ್ರಕ್ಚರ್ ಬೇರೆ ನಡಪಡು. ದೇಶೋಡು ನರೇಂದ್ರ ಮೋದಿಜಿನ ಬೊಕ್ಕ ಅಮಿತ್ ಶಾ ಬೊಕ್ಕ ಆರ್ನ ಲೆವೆಲ್ ನಿತಿನ್ ಗಡ್ಕರಿ ಒಂಜಿ ಇನ್ಫ್ರಾಸ್ಟ್ರಕ್ಚರ್ ಡೆವಲಪ್ಮೆಂಟ್ ಬೇಲೆ ಮಲ್ಪುನಗ ಕರ್ನಾಟಕ ಒಂಜಿ ವಿಶೇಷ ಪಂಡ ಪ್ರಭಾಕರ್ ಭಟ್ರಿನ ಇಲ್ಲಾಡ್ಬೋದು ಮುಂತ ಪ್ರಾಜೆಕ್ಟ್ ಅವಲೇ ಸೈನ್ ಮಂತದ್ದು ಬೇಲೆ ಇದು ಮಲ್ಲ 2 ಕಿಲೋಮೀಟರ್ ಒಂಜಿ ಫ್ಲೈಓವರ್ ಆಪಿನ ಬಂಡ ಬಾರಿ ಒಂದು ಮಲ್ಲ ವಿಶೇಷ ಗರ್ವದ ವಿಷಯ. ಇದರಿಂದ ಬೋಲ್ ದಿಲ್ಲಿ, ಬೋಲ್ ನಾಗ್ಪುರ್, ಗಡ್ಕರಿ ಮಹಾರಾಷ್ಟ್ರ ಬೈದಿನ ಆರ್ ಕರ್ನಾಟಕ ಬರ್ತದ. ಆರ್ಎಸ್ಎಸ್ ಒಂಜಿ ಸಂಸ್ಕಾರ ಬೇಲೆ ಮಂತಿನ ಒಂಜಿ ನೇತೃತ್ವದ ನೇತನ ಆದೇಶ ಕೇಂದ್ರ ಆನ್ the spot sanction ಮಂತದ್ದು ಬೇಲೆ ಮಲ್ಪುನ. ಸೊ ನಮ್ಗೆ ಮಾತಾಡೋ ಗರ್ವದ ವಿಷಯ. 214 ನರೇಂದ್ರ ಮೋದಿ ಒಂಜಿ ಪ್ರೈಮ್ ಮಿನಿಸ್ಟರ್ ಆಯ್ಬೊಕ್ಕ ಐಟ್ ದುಂದ ಇತಿಹಾಸ ತಕೊಂಡ ಕರ್ನಾಟಕ ದಕ್ಷಿಣ ಭಾರತೀಯದ ನಾಲ್ಕು ರಾಜ್ಯಗಳ ಕರ್ನಾಟಕ is the first ಭಾರತೀಯ ಜನತಾ ಪಾರ್ಟಿಗೆ maximum MLAs, maximum MPs ಗೆದ್ದವ್ರ. 2014 government ಇಡ್ಲ ಕರ್ನಾಟಕದ ಮಸ್ತ್ ಮಲ್ಲ ಒಂಜಿ ಆಯ್ತಾ ಕೋಆಪರೇಷನ್ ಸಿಕ್ಕಿದೆ. ಐಟೆ ನರೇಂದ್ರ ಮೋದಿಜಿ ಸರ್ಕಾರ ಫಾರ್ಮ್ ಅಂತದ್ದು ಒಂಜಿ ವರ್ಮ ವರ್ಷ ಆರು ಬೇಲೆ ನಮ್ಮ ದೇಶದ ಇನಿ ಇಡೀ ಜಗತ್ತಗುಲ್ ಭಾರತ ಭಾರತದ ಉದಾರ ಮಸ್ತ್ ಗೌರವ ಹುಡುಗಿತ್ತು. ರಷ್ಯಾ ಯುಕ್ರೇನ್ the ಲಡಾಯಿಡ್ ಅಗನ್ನ ಮಧ್ಯಸ್ಥ ಮಲ್ಪರ ಅಮೆರಿಕದಾಗನ್ನ ನೆನೆ ಬರ್ಪು ಜಗತ್ತಿಗೆ ಆಗಲೇ ನೆನೆ ಬರ್ಪಿನಂಡ ಭಾರತ ದೇಶ, ನರೇಂದ್ರ ಮೋದಿ ಆತ್ಮಲ್ಲ ಒಂಜಿ ಅಭಿಮಾನದ ಬೇಲೆ ವರ್ಮ ವರ್ಷ ಮಂತೆ. ನಮ್ಮ ದೇಶ ಏತ್ ಪ್ರೋಗ್ರೆಸ್ ತುಂಬೋರಾಗ ಆಯ್ತ ಒಟ್ಟು ಒಟ್ಟಿಗೆ ಕರ್ನಾಟಕದ ಕೊಡು. ಇನ್ನು ಪ್ರೋಗ್ರೆಸಿವ್ ಸ್ಟೇಟ್ ತುಂಡ ಕರ್ನಾಟಕದ ಪುದರ್ ಮಸ್ತ್ ಮಿತ್ ಮಿತ್ತುಂಡು. ಅಂಚೆನೆ 24 24 the election year ಗೆಂದರ್ ಪಂಡ ಇಯರ್ ಅದ ಕೆಂಡ ಕಾಂಗ್ರೆಸ್ ದಗಲ ಕೆಂಡ ಮಾತಾಡೋದು ಮೋದಿ ಜೊತೆಗೆ. ಅಂಚ ಕೂಡ ಥರ್ಡ್ ಟೈಮ್ ಕೇಂದ್ರೋಡ ಸರ್ಕಾರ ಬಂದಾಗ ಕರ್ನಾಟಕದ ಕಾಂಟ್ರಿಬ್ಯೂಷನ್ ಮಸ್ತ್ ಕೊಡು. ಕರ್ನಾಟಕಗೂ ಸೆಂಟ್ರಲ್ the ಪೂರ ಸಪೋರ್ಟ್ ತಿಕ್ಕೊಂಡ ನಮ್ಮ ಮಾತೆಲ್ಲ ಮೆಜಾರಿಟಿ ಕೂಡ ಅವರ ಭಾರತೀಯ ಜನತಾ ಪಾರ್ಟಿದ ಸರ್ಕಾರ ಕರ್ನಾಟಕ ಸ್ಥಾಪಿತ ಮಂತದ್ದು. ಇಡೀ ದೇಶದಲ್ಲೇ ಈಗ ಒಂದು ಗೌರವ ಆಪಿನ ಬೇರೆ ಮಾತ ಪಾರ್ಟಿದ ಕಾರ್ಯಕರ್ತನಗಳು, ವೋಟರ್ಸ್ ನಡುವೆ ಮನ್ಪೆರೆ ಪೂರ ಖಂಡಿತ ಆಯ್ತಾ ಧೈರ್ಯ ಉಂಡು. ಯಾನ್ ಮೀಡಿಯಾ ಕನ್ಸರ್ನ್ ಕೈ ಮುಗಿದು ನಮ್ಮೊಂಜಿ ಪಾಸಿಟಿವ್ ಥಿಂಕಿಂಗ್ ಮನಸ್ಸು ಮಂಡೆಟ್ ತಂದು ಸಾಮಾನ್ಯ ಕುಟುಂಬದಲ್ಲಿ ಬಿತ್ತಿನ ಜನಕ್ಕೆಲ್ಲ ನಮ್ಮ ಜೀವನಮಾನ ಎಂಚ ಸುಧಾರಿಸದಾಗಲಿ ತುಂಬ ಕಾಣ್ತದೆ. ಬಾರಿ ಮಲ್ಲ ಒಂಜಿ ತಾಕತ್ತು ಉಂಡು. ಲೈಕ್ ನರೇಂದ್ರ ಮೋದಿ ವಿಶೇಷ ಪಂಡ ಪ್ರತಿ ಒಂಜಿ ಇಲ್ಲಗ್ ಇಲ್ಲು ಕಟ್ಟರೆ ದೊಡ್ಡ ಇಲ್ಲದ ಲೈಟ್, ಗ್ಯಾಸ್ ಕನೆಕ್ಷನ್, ನೀರು, ಘರ್ ಘರ್ ಜಲ್. 2014 ಹಿಡಿದು 17 14 ಸಾವಿರ ಊರುಡು ಲೈಟ್ ಇತ್ತಿಜಿ. ಇನಿ ನಮ್ಮ ಎಲೆಕ್ಟ್ರಿಸಿಟಿ ಮ್ಯಾನುಫ್ಯಾಕ್ಚರಿಂಗ್ ಜನರೇಷನ್ ಸರ್ಪ್ಲಸ್ ಆಂಡ್. We are the biggest solar plant Gujarat ಆಯಿನ ಅವು ನಮ್ಮ ದೇಶೋಡ ಏಷ್ಯಾಡ್ ಮಾತಾಡ್ ಮಲ್ಲ ಪ್ರಾಜೆಕ್ಟ್. ಆತ ಸೋಲಾರ್ ಲೈಟ್ the project ಬರ್ತದೆ. ನಮ್ಮ ಎಲೆಕ್ಟ್ರಿಸಿಟಿ ನಮ್ಮ ಬರ್ತೀನಿ ಸರ್ಪ್ಲಸ್ ಆಪ, ಸರ್ಪ್ಲಸ್ ಆಪ. ನಮ್ಮ ಪೂರ ಒಂದು ಕ್ಷೇತ್ರಡ್ಲ ಮೋದಿಜಿ ಕ್ರಾಂತಿ ನಿಂತದ್ದು. ಒಂದು ಸಾಮಾನ್ಯ ಪರಿವಾರದ ಜನಕಲ್ನ ಮನಸ್ಸು ಗೆಂದುನ ಬೇರೆ ಅಂತೇಳಿ. ವಿಶೇಷ ಪಂಡ ಇಡೀ ದೇಶದ ನಮ್ಮ ಓಡಲ ಪೋಂಡ ಒಂದು ಮಹಿಳಾ ಸೆಂಟಿಮೆಂಟ್, ಲೇಡೀಸ್ ಸೆಂಟಿಮೆಂಟ್ ಭಾರಿ ಒಂದು ಎದುರು. ಪ್ರತಿ ಒಂದು ಪೊಂಜೋಲ್ಲ ಮೋದಿಜಿನ ಪುದರ್ಗೆ ಬಂದಾಗ, ನನ್ನ ದೇವರ ಬೊಕ್ಕ ಮೋದಿಜಿನ ಪುದರ್ಗೆ ಬಂದ ನಮ್ಮ ದಿನ ಸ್ಟಾರ್ಟ್ ಆಗುಜಿ, ಮುಗುಜಿ. ಅಂಚಿನ ಆತನ ಮಲ್ಲ ಬೇಲೆ ಯಾರು ಬಂದಿರು. ಅಂಚಿನ ಸಮಯ ಕರ್ನಾಟಕದ ಪುತ್ತೂರು ಆಶಾ ಅಕ್ಕ ಒಂಜಿ ಟಿಕೆಟ್ ತಿಕ್ಕುನ ಅವರ ಭಾರಿ ಭಾರಿ ಮಲ್ಲ ಯೋಗ್ಯತೆ ಅಂತ ತಿಳ್ಕೊಂಡು. ಯಾನ್ ಮಸ್ತ್ ಕೊಡಿ ಮತ್ತೆ ಕಾನ್ಸ್ಟಿಟ್ಯೂನ್ಸಿ ತಿರುಗಿನಾಗ ಈ ಕಾನ್ಸ್ಟಿಟ್ಯೂನ್ಸಿ ಮಾತು ಕೊಡಿಲ್ಲ. ಕರ್ನಾಟಕ, ಪರ್ಟಿಕ್ಯುಲರ್ಲಿ ಉಡುಪಿ, ಬೆಂಗಳೂರು ಮಾತಾಡಕತ್ತಿನ ಅವು ಪುತ್ತೂರಲ್ಲಿ ಭಾರಿ ಮಲ್ಲ ಅಭಿಮಾನದ ವಿಷಯ. ಯಾನ್ ಹೆಚ್ಚ ಎಲಾಬ್ರೇಟ್ ಮಲ್ಪಂದೆ, 10 ತಾರೀಕಿದ ಎಲೆಕ್ಷನ್ ಮಾತೆರ್ಲ ಥಂಪಿಂಗ್ ಮೆಜಾರಿಟಿ ಆಶಾ ಖಾನ್ ಎಂದಾದ್ರು ಕರ್ನಾಟಕದ ವಿಶ್ವ ವಿಧಾನಸಭೆ ಕರೆಪುಡೆ ಬಂದ ಕೈ ಮುಗಿದು ಮಾತಾಡ ಪ್ರಾರ್ಥನೆ. ಧನ್ಯವಾದ. ಭಾರತ್ ಮಾತಾ ಕಿ ಜೈ. ಜೈ ಕರ್ನಾಟಕ. ಸರ್.